ಹಲೋ ಹಾಯ್ ನಾನು ಮರವಾಯಿ ರೋಯ್ ಮತ್ತೆ ರಾತ್ರಿದ ನೀವು 11 ಗಂಟೆ ಆಯರಾಂಡ್ ನಮ್ಮ ನರ್ತೆ ಬಜ್ಜಾರ ಬೈದ ಅಂತ ನರ್ತೆ ಬೈದ್ದೆ ನಾನು ಒರಿ ಬೈದ್ದಿ ಅವಿನಾಶ್ಲ ಬೈದೆ. ಹಲೋ ಹಾಯ್ ಮೂರು ರದ್ದು ನರ್ತೆ ಉಂಟು. ನಮ್ಮ ನರ್ತೆ ಮತ್ತಿನ ಬೆಜ್ಜದ ಮತ್ತಿನ ಸ್ಪಾಟ್ ಕಂಡಾಕ್ತು ಒಂದೊಂದು ಕಲ್ಲದ ಜಲ್ಲಿ ಕಲ್ಲದ ಕೋರೆ ಆತ ನಿಖಲು ಕಂಡಾಡು ನರ್ತೆ ಬಜ್ಜನ ತೂತಾರೆ ಅಂಡ ಇಂದು ಕೋರೆಡು ನರ್ತೆ ತಿಕ್ಕೊಂಡು ಬಂದು ತೂತಿದ್ದಾರೆ ಏನೇ ಮುಟ್ಟ ಅಂಕೆಲ್ಲ ಗೊತ್ತೈತಿದೆ ಇಂದು ಕೋರೆಡ್ಲ ನರ್ತೆ ತಿಕ್ಕೊಂಡು ಬಂದು ಇಂಚು ಮತ್ತೆ ಕೈತಲ್ಲಿ ಕಂಡ ಚೂರು ಒಂಜಿ ಮೂರು ಚೂರು ಎದು ಪೋಂಡ ಕಂಡ ಪೂರ ಅಲ್ಲ ಮೂಲು ನರ್ತೆ ಕಂಡಡ ಜಾಸ್ತಿ ಮೂಲು ಉಂಡು ಅಲ್ಲ ಮೂಲು ಮಲ್ಲ ಅಲ್ಲ ಕೆಲ ಹೊಟ್ಟೆ ಜೋಡಿ ಜೋಡಿ ಒಂದು ಮತ್ತೆ ಅದಿಟ್ಟುಂಟು ಪಾಮಾಜಿ ಅದಿಟ್ಟುಂಟು ಕೆಲ ನರ್ತೆ ಪೂರ ಪಾಮಾಜಿ ಗಾಡಿ ಫುಲ್ಲು ತೋರಿಸಿ ಎಲ್ಲ ಸೇರಿ ಒಂದು ಪೂರ ಹೋಗಿ ನರ್ತೇನು ಕೈಟೆಲ್ಲ ಪೆಜ್ಜಲ್ಲಿ ಎಂಚಿನ ಕಾರಡಿಲ್ಲ ಪೆಜ್ಜಲ್ಲಿ ಹಾಕೋದು ಅಲ್ಲ ಕಾರಡು ತಾಗೊಂಡು ಮದುವೆ ಎತ್ತಿಂದ ಇಂಚಿಂದ ಕಾಡು ತೆಗೆದಿದ್ರು ಪೋಂಡ ಮೊದಲನ್ನ ಕಾದಾಡಿ ತಿಕ್ಕಿಂದ ನರ್ತೆ ಕಾರನ್ನು ತಾಗೊಂಡು ಅಪ್ಪ ಪೆಜ್ಜಲ್ಲಿ ಹೌದಾ ಇಲ್ಲಿ ಏನೋ ಕಾದಾಡಿ ಬಿಡ್ದು ನಾನು ದೋಗಸದು ಇಲ್ಲಿ ಆಮೇಜಕ್ಕೆ ಇನ್ನಿ ಬಂದೆ ಆಮೇದ ಸೈದಿನ ನೆಟ್ಟ ಗೊತ್ತಿದ್ದು ಇದಿದ್ದು ನಾ ಎನೆ ಅವನು ಇದ್ದೇ ರಸ್ತೆ ಸುತ್ತಣ ಮಿಕ್ಸ್ ಆಗಿದೆ ಗುಮ್ಮೆ ಬರಿಯಾ ಇಲ್ಲ ಗಣಿ ಬರಿಯಾ ಬೋಸಲಾನ್ ಪಾಕೌಡ್ ಮುಷೆ ಬಳ ಇಲ್ಲ ಅಂದಕ್ಕೆ ಏ ಸುಕಡೆ ಬೈಲಿ ಬಿಡಿ ಬಡೋಂಜ ನಾ ಹೊರತ ಹೊರತ ಅದ ರಿಲೀಸ್ ಈ ಭಯಂಕರ ಆಹಾರ ಅವಳೆ ಕುಲ್ಲೊಂದು ತೂಕ ಮತ್ತು ಅವಳು ಇದಿಲ್ಲ ಕುಲ್ಲೊಂದು ತೂಕ ಹಾಂ ಅಲ್ಲ ಕುಲ್ಲಿನಿ ಉರ್ಚುಂಡ
ಹಾಂ ನಮ್ಮ ನತ್ತೆ ಪೂಜೆ ಇಲ್ಲದ ಪಿದಾಡ್ನಾಗ ತರತೆ ಮತ್ತು ದಳನ ಬೂರ್ಲೆ ಕಾಂಡೆ ಅಂಚ ಮಿತ್ತು ತೂನಾಗ ಮರಟ್ಟು ಈ ಪತ್ತಿಲೆ ಕುದಿತ್ತ ಒಂಜಿ ಕಮ್ಮಡಿ ಕಮ್ಮಿ 10 ಪಕ್ಕಿ ಇತ್ತು ಒಂಜಿ ಮರಾಟೆ ಸರಿ ಲೆಕ್ಕ ಮಾಡ್ತಿದ್ದ ಅಂದಾಜು ಒಂಜಿ 10 ಇತ್ತಂಡು ಅಂಚ ಈ ಪಕ್ಕಿ ಒಂಚೂರು ತೂದು ಬೊಕ ನಮ್ಮ ಇಲ್ಲದ ಪಿದಾಡಿಯ ಇಂಕ್ಲೂಡ್ ಅರ್ಜುನಲ ನತ್ತೆ ಪೆಜ್ಜಿನಲ ಇಂಕ್ಲಿಗೆ ಜಾಸ್ತಿ ಇಲ್ಲದ ನತ್ತೆ ಆತೇಜಿ ಬೊಕ್ಕ ಐತೆ ದುಮ್ಮದ ಕಾಲ ಲೆಕ್ಕಡಿತ್ತೆ ಮಸ್ತ್ ಮಾಡ್ತೆ ತಿಕ್ಕುಜಿ ದಯಪಂಡ ಕಂಡಾಗ ಈ ಯೂರಿಯಾ ಸುಫಲ ಬೊಕ್ಕ ಕೆಮಿಕಲ್ ಬಿಡ್ಪೇರು ಅಂಚ ಅದು ನತ್ತೆ ಪುರಿತಿನ ಸೈಪುಂಡು ಅಂಚ ನಮ್ಮ ಪೂತಿನಿಗೆ ಒಂಚೂರು ಕಚಪು ಆಂಡು ನಮಕ್ ರಡ್ಡು ಪಾಲು ಅನ್ನ ಎಂಕ ಬೊಕ್ಕ ಅವಿನಾಶಕ್ಕೆ ಅಕ್ಕನಾಕಲ್ಲಿ ಇಲ್ಲ ಮಲ್ಪನ ಅದು ಪಾಲು ಆಂಡು ಅಂಚ ನಿಖಿಲಿಗೆ ಈ ವಿಡಿಯೋ ಲೈಕ್ ಅಣ್ಣ ದಯಮತ್ತೆ ಲೈಕ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಶೇರ್ ಮಾಡ್ಕೊಳ್ಳಿ ಎರಡು ಇಂಚಿನ ನನ್ನೆಲ್ಲ ಈ ಮೀನು ಬತ್ತನ ವೀಡಿಯೋ ಪಾಡೊಂದಿಪ್ಪೆ ಕೊಡೊಂಜಿ ವಿಡಿಯೋ ತಿಕ್ಕುಗ